ಹಾಯ್ ಮತ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮಂಜುಳಾ ಫ್ರಮ್ ತುಳುನಾಡು ಚಾನಲ್. ಯಾನು ಇಲ್ಲಡ್ ಪಿದಡ್ನದಲ್ಲ ವ್ಲಾಗ್ ಮಲ್ದಿಸಿ ಯಾನು ಇಲ್ಲ ಪೋಂದುಲೆ ಅಂಚ ಉಡುಪಿ ಪೋಂದುಲೆ ಮತ್ತೆ ಬಸ್ ಇಡು ಕುಲ್ದ ಅಂಚನೆ ಬಸ್ ಇಡು ಜತ್ತದು ಉದ್ಯವರ ಹೈವೇಡ್ ಜತ್ತ ಅಲ್ಪ ಅಮ್ಮಲ ಬತ್ತಿರಲೆ ತಂದು ಪೋರೆ ಎಂಕಲ್ನ ಊರ್ದೈನಿ ಜಾತ್ರೆ. ಈ ಊರ್ದ ಜಾತ್ರೆಗೆ ಕಲ್ಲಡ ಪನ್ಪೇರು ಉದ್ಯವರ ಶಂಭುಕಲ್ಲು ದೇವಸ್ಥಾನ. 1.5 ವರ್ಷ ಪುರಾತನ ಕಾಲದ ಒಂಜಿ ದೇವಸ್ಥಾನ, ಬಾರಿ ಒಂಜಿ ಕಾರ್ಣಿಕದ ದೇವಸ್ಥಾನ ಎಂದು ಪನೊಲಿ. ಇನಿಮುಲ್ತ ವರ್ಷಿಕ ಒಂಜಿ ಜಾತ್ರೆ ಆವೊಂದುಂಡು. ಅಂಚ ಅಡೆಗೆ ಎಂಕುಲು ಪೋಂದುಲ್ಲ. ಈ ಒಂಜಿ ದೇವಸ್ಥಾನದ ಗರ್ಭಗುಡಿ ತೌಲೆಡ್ ತ್ರಿಮೂರ್ತಿ ದೇವಿನಗುಲು, ಪಾರ್ವತಿ ಸರಸ್ವತಿ ಗಾಯತ್ರಿ ಅಂಚನೆ ವೀರಭದ್ರ ಸ್ವಾಮಿನ ಮೂಲೆ ಇಲೆ ಮಲ್ದೆರ್. ಅಂಚನೆ ಪಿದೈ ಬರ್ನಗ ಪಂಜೂರ್ಲಿ ಅಂಚನೆ ಮಹಾಕಾಳಿನ ಒಂಜಿ ದರ್ಶನ ತಿಕ್ಕುಂಡು ನಮಕ್. ಮಹಾಕಾಳಿ ಬಾರಿ ಒಂಜಿ ಕಾರ್ಣಿಕದ ಒಂಜಿ ದೇವಿಂದೆ ಪನೊಲಿ ಈ ಒಂಜಿ ದೇವಸ್ಥಾನಡ್. ಪನ್ನೆಂಚಿನ ಮಾತ ಕೆಲಸ ಮೂಲ ಆಪುಂಡು ಎಂಕಾತುಂಡು ಸ್ವತಃ. ಅಂಚನೆ ವನಸಲ ಮಲ್ತೊಂದುಲ್ಲ. ಅಂಚನೆ ಒಲೆಪೋದು ಕೈ ಮುಗಿದು ಬತ್ತದ ಪುರಾಂಡ್ ಅಂಚನೆ ಪಿದೆ ಬರ್ನಾಗ ಮೆಗ್ಗೆ ಫೋನ್ ಮಲ್ತಿ ಅಂಚನೆ ತಿಕ್ಕಿ ಜೋಕ್ಲೆಗ್ ರಟ್ ಕೊಬ್ಬುನ ಒಂಜಿ ಪೊಗ್ಗಗೆ ತುವರಿ ಆಗಲಿಗೆ ಅಂಚನೆ ತೂಯಿನ ಮಾತಲ ಬೋಡು ಅಂಚ ಪೊಗ್ಗಗೆ ತೊಂಡಿ ಅಂಚ ಅಲ್ಪದ ಪುರ ಆತು ಇಲ್ಲ ಬತ್ತದ ದುವಿ ಐಸ್ ಕ್ರೀಮ್ ತಿನ್ನೊಂದುಲ್ಲೆ. ಐಸ್ ಕ್ರೀಮ್ಗೆ ತುಕೊಳ್ದಿತ್ತೆ ಮಾಮ ಅಂಚ ಐಸ್ ಕ್ರೀಮ್ ತಿನ್ನೊಂದುಲ್ಲೆ. ಕಲ್ಲಡ ಪುರ ಆದು ಇತ್ತೆ ಇಲ್ಲಾಗ ಬತ್ತೀನಿ. ಸಾನಿಧ್ಯಾಗ ರಿಪಬ್ಲಿಕ್ ಡೇದ ಲೆಕ್ಕೋಡು ಅಲೆಗ್ ಸ್ಕೂಲ್ ರಜೆ ಇತ್ತಂಡು ಐತ ಲೆಕ್ಕೋಡೆ ಅನ್ನ ಬಕ್ಕ ಇಲ್ಲ ಬತ್ತೀನಿ. ಜೋಕ್ಲೆಗೆಂತು ಮಸ್ತ್ ಖುಷಿ ಇಲ್ಲ ಬರ್ನಾಗ. ಅಕಲಿಗೆ ಅವಳು ಇಲ್ಲಡು ಅಂತೆ ಬೋರ್ ಆಪು ಮೂಲು ಬರ್ನಾಗ ಒಂಚೂರು ಲಾಯ್ ಖುಷಿ ಆಪುಂಡು. ಅಂಚ ನೆಕ್ಸ್ಟ್ ಡೇದ ವ್ಲಾಗ್ ಕಂಟಿನ್ಯೂ ಮಲ್ತೆ. ನೆಕ್ಸ್ಟ್ ಡೇ ಕಾಂಡದ ವ್ಲಾಗ್ ಒಂದು ಅಂಚನೆ ಕಾಂಡದ ವ್ಯೂ ತುಲೆ ಏತು ಶೋಕುಂಡು ಕಾಣದ ಒಂಜಿ 4 ಮೀಟ್ಲ ತಾರೆರೆ ಪೂರ ಅಂಚಿಡು ಕಂಡ ಇಂಚಿಡು ಅಲ್ಪ ಅಲ್ಪ ಇಲ್ಲು ಅಂಚನೆ ಕಿಂಜ ಆಯ್ನಂಚಿನ ಇಲ್ಲು ನಮ್ಮಲ ಜಾಸ್ತಿಗೆಲ್ಲ ಮಲ್ಲಲತ್ತು. ಅಂಚನೆ ಕಾಂಡದೊಂಜಿ ನೇಚರ್ ಮಸ್ತ್ ಬ್ಯೂಟಿಫುಲ್ ಇನ್ನು ಪನೊಲಿ. ಇತ್ತೆ ಯಾನು ತಿಂಡಿ ಮಲ್ಪೊಗ ಬಂದು ತಿಂಡಿ ಸಜ್ಜಿಗೆ ಮಲ್ಪೊಗ ಬಂದು ಯಾನು ಇತ್ತೆ ಮಲ್ತೊಂದುಲ್ಲೆ. ಅಮ್ಮಡ ಮಲ್ಪರ ಪಂಡ ಅಮ್ಮಂಡ ಈಯ ಮಲ್ಪುಲಂದು ಅಂಚೆ ಮುಲ್ಲ ಯಾನೆ ಮಲ್ಪೊಡು ಯಾನೆ ತಿನ್ನುಡು ಅಂಚೆ ಇತ್ತೆ ಸಜ್ಜಿಗೆ ಮಲ್ತೊಂದುಲ್ಲೆ. ತುಕ ಸಜ್ಜಿಗೆ ಮಲ್ತೊಂದು ತಿಕ್ಕುವೆ ತುಲೆ ಸಜ್ಜಿಗೆ ರೆಡಿ ಆಂಡು ಇಂಚಿಡು ಚಾಲ ಕೊದ್ದಿಂಡು. ಅಂಚನೆ ತೂಲೆಲ್ಲು ಸಾನಿಧ್ಯಲ ಧ್ರುವಿಲ ಲಕ್ಕೊಂದು ಬೈತಿರು. ಸಾನಿಧ್ಯಗ ಮಸ್ತ್ ಖುಷಿ ಧ್ರುವಿನ ತಟ ಒಂದು ಲೆಸನ್ ಬೈತುಲು ಅಗುಲಂಚನೆ ವರರ ಬಾರಿ ಕ್ಲೋಸ್ಡ್ ಮಲ್ಪೆರ್ ಇಚ್ಚಿಂಡ ವರರ ಗಲಡ ಸುರ ಆಪುಂಡು. ಇತ್ತೆ ಕಾಂಡೆ ಬಾರಿ ತಟ್ಟುನ ಪುರ ಜೋರುಂಡು
ಮೇಲ. ಅಂಚನೆ ಇಲ್ಲಾಗ ಬಿನ್ನೇರು ಬೈದಿರು. ಬಿನ್ನೇರು ಬಂಡ ಐತೆ ಬ್ಲೂ ಕಲರ್ದ ಅಂಗಿ ಮಾಡ್ದಿನಾರು ಮಾಮ. ಅಂಚನೆ ಕೆಂಪು ಕಲರ್ದ ಅಂಗಿ ಮಾಡ್ದಿನಾರು ಮಾಮ ಬಂಡ ಪಪ್ಪನ ಮೆಗ್ದಿನ ಕಂಡನಿ. ಅಂಚೆ ಮೊಗುಲು ಮಾತ ಬೈದಿತ್ತೇರು ಅದಕ್ಕೆ ನಾನು ಅಟಿಲ್ ಮಲ್ತ ಇತ್ತೆ ಅಂಚದೆ ನಾನು ವೀಡಿಯೋದೆಲ್ಲ ಶೂಟ್ ಮಲ್ಪರೆ ಬೋತಿಚ್ಚಿ ಮನಸ್ಸು ಮಲ್ಪನಾಗ ಒಂಚೂರು ವೀಡಿಯೋ ಮಲ್ಪುಲ ಅಂಡಿರ ಕತ್ರ ಇಂತೆ ಮಲ್ತೆ. ನೀನು ಪನ್ನಾಗ எனக்கு ಸಪೋರ್ಟ್ ಮಲ್ಪುವೆರು ಅಂಚೆ ಅವೆಲ್ಲ ವೀಡಿಯೋಲ ಉಪ್ಪಡು ಬಂದು ಸಾನ್ನಿಧ್ಯ ಓವರ್ ಆ್ಯಕ್ಟಿಂಗ್ ಮಲ್ತಂದಲ್ಲ ವೀಡಿಯೋದ ಎದುರುಡು. ಮುಂದೆ ಒನ್ನಂಡೊಲ್ಲಿ ಮರ್ಮಲು ಅಂಚನೆ ಬಾರಿ ಕ್ಯೂಟ್ ಉಳ್ಳಲು ಅಂಚನೆ ಆತ್ಲ ಹಠನಿ ಅಲ್ಲಿಗಲ್ನ ಪಪ್ಪ ಬಂಡ ಬೊಕ ಏರ್ಲ ಬರ್ಚಿ ಪಪ್ಪನೊಟ್ಟು ಮಾತ್ರ ಉಪ್ಪು ನಾನು ಅಮ್ಮನೆಲ್ಲ ಆತ ಅಟ್ಯಾಚ್ಮೆಂಟ್ ಇಜ್ಜಿ ಬೊಕ ಏರ್ ಬತ್ತನೆಲ್ಲ ಬೊರ್ಚಿ ಅಲ್ಲಿಗ ಅಲ್ಲಿ ಪಪ್ಪ ಇತ್ತು ನಾನು ಆಯ್ತಲ್ಲ ಉಂದೆ ಪಲಾಯೆ ಅಂಚನೆ ಆಯ್ನ ಉಡೇದಿ ಅಂಚನೆ ನಾನು ಯೋನಿಂಗ್ದ ವ್ಲಾಗ್ ಮಲ್ತದಲ್ಲ ಎಂಕುಲಿತ್ತೆ ಮತ್ತು ಫ್ಯಾಮಿಲಿ ಸೇರಿದಿತ್ತೆ ಎಂಕುಲು ನಮ್ಮ ಒಂಜಿ ಉಡುಪಿಡು ಗೇಮಸ್ ಪನ್ನಕ ಮಲ್ಪೆ ಬೀಚ್ಗೆ ಅಂತ ಬೋದು ಅವಳೊಂಚೂರು ಎಂಜಾಯ್ ಮಲ್ತು ಬರ್ಕ ಬಂದು ಫ್ಯಾಮಿಲಿ ಪೂರ ಪೋಂದುಲ್ಲ ಸಾನ್ನಿಧ್ಯ ಎಲ್ಲ ಭಾರಿ ಖುಷಿ ಅಲ್ಲಿಗೆ ಬೀಚ್ ಬಂಡ ಅಂಡು ಪೊಪ್ಪನೊಟ್ಟೆದೆಲ್ಲ ಬಂದ್ಪೊಲು ಬೀಚ್ ಪೋಯಿಂದು ಅಂಚ ಇನ್ನಿ ಪೂರ ತಿಕ್ಕುಡು ಅಂಚ ಅಲ್ಲಿಗೆಲ್ಲ ಖುಷಿ. ಅಂಚನೆ ಎಂಕುಲು ಸೀವಾಕದಲ್ಪ ಪೋಯಿ ಬಂದು ಏನೇಗೆ ಪನ್ನಾಗ ಬುಲ್ಲ ಪೋತಿಚೇರು ಮಲ್ಪೆ ಬೀಚಿಡು ಖಾಲಿ ಇಂಚೂರು ನೀರು ತೂದುಂತೆ ಗೊಬ್ಬರ ಮಾತ್ರ ಸೀವಾಕುಡು ಕೆಲವೊಂಜಿ ತೂಪಿನಂಚಿ ಪ್ಲೇಸ್ ಪೂರ ಉಂಡು ಲಾಯ್ಕ್ ಬಂದು ಅಂಚಿ ಜೋಕುಲೆ ಗೊಬ್ಬರಗಳೆಲ್ಲ ಹಾಯ್ಕೊಂಡು ಅಂಚಾಡೆ ಬೋಂದುಲ್ಲ ಎಂಕುಲು. ಹಾಯ್ ಮಾತಿರಲ್ಲ ಎಂಕುಲು ಐತೆ ಮಲ್ಪೆ ಬೀಚ್ ಸೀವಾಕ್ತದೆ ಬೇಗ ಅಂಚ ಮಾಮ ಮಾಮಿ ಕರ್ನ ಮಗಳು ಮತ್ತೆ ಫ್ಯಾಮಿಲಿ ಎಂಕಲಂಜಿ ಒಂಜಿ ಫ್ಯಾಮಿಲಿ ಬೈತೆ. ಅಂಚನೆ ನಮ್ಮ ಕರಾವಳಿಡು ಬ್ಯೂಟಿಫುಲ್ ಪ್ಲೇಸ್ ನಮ್ಮ ಒಂಜಿ ಕಡಲ ಬರಿ ಇಂದೆ ಪನೊಲಿ ಒಂಜಿ ಬ್ಯೂಟಿಫುಲ್ ಮಲ್ಪೆ ಬೀಚ್ ಇಂದು ಪನೊಲಿ ಮಸ್ತ್ ಜನಕ್ಕೆ ಸೀವಾಕು ಗೊತ್ತಜ್ಜಿ ಸೀವಾಕು ಇಂದು ಪಂಡ ಅವಳು ಬುಡ್ಪೇರೆ ರಿಕ್ಷಾದಗಳು ಅಂಚೆ ಅವಳೆ ಅಂತ ನಡತಂದರೆ ಕೊಬ್ಬರೆ ಪುರ ಉಂಡು ಉಳ್ತುಲೆ ನಮ್ಮ ಮಾಮ ಇದು ಜಾರು ಬಂದ ಜಾರು ಒಂದಿರ್ಲಿದೆ ಆ ತಾರು ಅಂತ ಓವರ್ ಮಾಡ್ತೀನಿ ನಾನಂತ ವೀಡಿಯೋ ಅಲ್ದಲ್ಲ ಅಂಜನೆ ಫ್ಯಾಮಿಲಿ ದೊಟ್ಟಿಗೂ ಬರ್ನಾಗ ಒಂಜಿ ಎಂಜಾಯ್ಮೆಂಟ್ ಬೇತೇನೆ ಆ ಒಂಜಿ ಖುಷಿ ಎಕ್ಸೈಟ್ಮೆಂಟ್ ಬೇತೇನೆ ಅಂಚ ನಮ್ಮ ಒಂಜಿ 2 ಜನ ಬತ್ತಂಡ ಒಂಜಿ ಎಕ್ಸೈಟ್ಮೆಂಟ್ ಎಂಜಾಯ್ ತಿಕ್ಕುಜಿ ಮತ್ತು ಫ್ಯಾಮಿಲಿ ಒಟ್ಟಾದ ಬತ್ತಂಡ ಮಸ್ತ್ ಖುಷಿ ಆಪುಂಡು. ಅಂಚನೆ ಕಡಲ್ ತುಲೇತು ಶಾಂತವಾದಿ ತುಂದುಂಡು ವ್ಯೂ ಅಂತೂ ಸೂಪರ್ ಆದುಂಡು. బాబా ఫస్ట్ సాన్నిధ్యాన్ని కొల్లాలి సాన్నిధ్యాన్ని మూలు కొల్లాలి మామ మూలు మూలు ಮೂಲೊಂಜಿ ಜೋಕುಲೆಗ್ ಒಂಜಿ ಉರ್ಪುನಗೆ ತಂದರೆ ಐತ ಕ್ಯಾಪ್ದ ಒಂದು ಕಟ್ಟ ಅದು ಅವು ಉಲೈಬೋತುಂಡು ಅವು ಪಿದೇವರಕ್ಕೆ ಏನದಿಜ್ಜಿ ಅವು ತಿಕ್ಕೊಂದುಂಡು ಏತು ಐತುಂಡಲ ಬೆರ್ಪುಜಿ ಐಕ್ ಮೂಲೊಂಜಿ ಕಾಂಪಿಟೇಷನ್ ಆವೊಂದುಂಡು.
ಮೂಲಿತ್ತೆ ಅವನಿಗೆ ಪುನಃ ಕಾಂಪಿಟೇಷನ್ ಅವನುಂಡು ಎತ್ತಿನ ಕಲಿಯು 500 ರೂಪಾಯಿ 500 ರೂಪಾಯಿ ರಡ್ಡು ಸೊಣ್ಣನಿಗೆ ಎತ್ತು ನಡದೆ ಹರಸಾಹಸ ಉಂಟು ಹರಸಾಹಸ ಒಂದೇ ಎತ್ತಿನ 500 ರೂಪಾಯಿ ತುಕ ನೋಡಿ ಐಡಿಯಾ ನನ್ನದು ಏಯಿಂದ ನನ್ನ ಅಂಚಿಪೂರ ಅಂದೆ ಅಯ್ಯ ನೋಡಿ ತೆಗಿದ್ದು ಐಡಿಯಾ ನೋಡಿ ನೋಡಿ ತುನ್ನಲ್ ಬೇರೆ 500 ರೂಪಾಯಿ ಏನು ಕೊಡ್ತಾರೆ 500 ರೂಪಾಯಿ ಕೊಡು ഞാൻ പോകേറ് ಗೆತ್ತರು ಅರ್ಧ ಬಾಟ್ಲಿ ಖಾಲಿ ಮಾಡ್ತೀರು ಬ್ಯೂಟಿಫುಲ್ ಸೀ ವಾಕ್ ಪೋಂದಿಲ್ಲ ಎಂಕಲು ಅಂಚಿಡು ಇಂಚಿಡು ನೀರು ನಡುಕು ವಾಕಿಂಗ್ ಅಣ್ಣಗೆ ಅರ್ಥದ ನೆಕ್ ಮಾಡಿದ ಅವು ಕೋಟೆಗೆ ಕೋಟೆ ಜಾಸ್ತಿ ಆಗ್ತದೆ ಬೀಚ್ದ ಎಂಜಾಯ್ಮೆಂಟ್ ಎಂತು ಮಸ್ತ್ ಖುಷಿ ಆಂಡ್ ಸನ್ಸೆಟ್ ತೂಪಿನ ಲೈವ್ ಆದ ತೂಪಿನ ಮಸ್ತ್ ಖುಷಿ ಇಂಚ ಮೊಬೈಲ್ ಆತು ಕ್ಲಿಯರ್ ಇಜ್ಜಾಂಡ ಲೈವ್ ಆದ ತೂವರೆಗಳು ಆಯ್ ಕಾಪಂಡು ಅಂಚನೆ ಕಡಲ್ದ ಅಲ್ಲೆಲ್ಲ ಜೋರು ಬರೋದುಂಡು ಮುಳ್ದಲೆ ಮಾವೆಲ್ಲ ಬರುತ್ತೆ ವಿಡಿಯೋದ ನಡುಕು ಬೈತಾರೆ ಮಸ್ತ್ ಎಂಜಾಯ್ಮೆಂಟ್ ಮಾಡ್ತಾರೆ ಆರ್ಲ ಬಾಕಿದಾಗಲೆಲ್ಲ ತೆಲ್ಪಾಯರು ಏತು ಒಂಜಿ ಟೆನ್ಷನ್ ಇತ್ತಿಲ್ಲ ಒಂಜಿ ತೆಲಿಕೇಡು ನಮ್ಮ ಒಂಜಿ ಜೀವನ ಆಯಸ್ಸು ಜಾಸ್ತಿ ಆಪಿ ಬಂತೀರು ಅಂಚ ಮೇರ್ನ ಒಂಜಿ ಮೇರ್ ಮಲ್ಪುನಂಚಿನ ಒಂಜಿ ಕಾಮಿಡ್ ನಮಕೊಂಜಿ ಖುಷಿ ತಿಕ್ಕೊಂಡು ತುಂಬ ಜೋರುಂಟಲ್ಲೇ ಐಟ್ ನಮ್ಮ ಆಯಸ್ಸುಲು ಹೆಚ್ಚಾಪುಂಡು ಅರ್ನ ಆಯಸ್ಸುಲು ಹೆಚ್ಚಾಪುಂಡು ಇಂದೆನ್ನುವೆ ಮನುಷ್ಯಗ್ ಲೈಫ್ ಬೋಡಿಪುನ್ ಖಾಲಿ ಖುಷಿ ಮಾತ್ರ ಆಸ್ತಿ ಅಂತಸ್ತುಲತ್ತು ನೆಮ್ಮದಿ ಅಂಚನೆ ಈ ಒಂಜಿ ವ್ಲಾಗ್ಲ ನಿಗಲೆಗ್ ಇಷ್ಟ ಪಂದೆನ್ನುವೆ ನನ್ನ ಈ ಒಂಜಿ ವ್ಲಾಗ್ ನಿಗುಲೊಂಜಿ ಲೈಕ್ ಮಾಡ್ಲೆ ಐನ ಶೇರ್ ಮಾಡ್ಲೆ ಮಂಜುಳ ಲವ್ ತುಳುನಾಡು ಚಾನೆಲ್ಗ್ ತೂಯಿನ ಮಾತೆರೆಗ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.